ಈ ಅನ್ನ ಪರ್ಸಿಡಿತ್ತನ ರಡ್ಸಾರ ದೆತ್ತನ ಎನ್ನ ಪರ್ಸಿಡಿತ್ತನ ರಡ್ಸಾರ ದೆತ್ತನ ಅಂದ್ ದಾದಾ ಕೇನುಜಿ ಎನ್ನ ಪರ್ಸಿಡಿತ್ತನ ರಡ್ಸಾರ ಮಿನಿ ದೆತ್ತನ ಅಂದ್ ದಾದಯ ವಾಯ್ಸೇ ಬರುಂದಿಜ್ಜಿ ದಾದಾ ವಾಯ್ಸ್ ಬರದಿಜ್ಜ ಬಲ ಈ ಕುಲ್ಲು ಕೆಬಿಸರಿಜ್ಜ ಅಂದ್ ಯಾನ್ ಪಾತೆರ್ವೆ ಕೇನುಂಡ ತೂಕ ಪಾತ್ರ ಕೋಡೆ ಒವ್ವ ಒಂಜಿ ಪೊನ್ನುಡ ರಾತ್ರಿ 2 ಗಂಟೆ ಮುಟ್ಟ ಪಾತೆರುಂದಿತ್ತತ್ತ ಒಂದು ನಿನ್ನ ಬುಡೆದಿಗೆ ಮಿನಿ ಗೊತ್ತಾಂಡ ದಾದಾವು ಕೇನುಂಡ ಕರೆಕ್ಟ್ ದಾಲ ಕೇನುಜಿ ರಡ್ಸಾರ ಇಮ್ಮಣ ತಿಗಲೆ ದೀಂಡ್ ಕಾಂಡ್ರ ಕೊಟ್ಟಿ ಬರು ದೆತ್ತನು ದನಿ 30 ರೂಪಾಯಿ ದೇತೊನ್ಲೆ ಓಕೆ 30 ರೂಪಾಯಿ 30 ರೂಪಾಯಿ ಒಂದು 30 ರೂಪಾಯಿ ಜಾಸ್ತಿ ಬಡ್ಚಿ ಜಾಸ್ತಿ ವರ್ಷ ಓ ನಿಕ್ಕಲ ಪಾರ್ಟ್ನರ್ಶಿಪ್ಪ ಮಲ್ಪಲೆ ಮಲ್ಪಲೆ ಉಂಕೆ ಚಿಪ್ಸುನು ಬತ್ತೊಂದು ನಿಕ್ಕಲ್ನ ಬೇರೆ ಬೇಗ ತಿನ್ಲೆ ಸೈಲೆ ಓಲ್ಪೊಂಡಲ ನೆಮ್ಮದಿಜಿ ಕಾಂಡ್ರ ಕೊಟ್ಟಿಲು ಏರ್ ಮಾರ ಈ ನೈಟ್ ನಿಂಬೆದಾಗ ಈತ್ ಬರ್ತು ಕಾಲ್ ಮಲ್ತೊಂದುಲ್ಲೆ ಹಲೋ ಬ್ರೋ ಈ ಅನ್ನ ಬೆಸ್ಟ್ ಫ್ರೆಂಡ್ ಏಪಲ ಹ್ಯಾಪಿಡ್ ಉಪ್ಪಡಿಯಾ ಇನಿ 12 ಗಂಟೆ ಬೊಕ್ಕ ಯಾನ್ ಜಿಯೋಡ್ ಉಪ್ಪಜಿಯಾ ಯಾನ್ ಪೋಪೆ ಬಾಯ್ ಓಕೆ ಬಾಯ್ ಗುಡ್ ನೈಟ್ ದಾದ ಬನ್ನಿ ಬೇ ಸಯ್ಯೊಂದುಲ್ಲೆನ 12 ಗಂಟೆಗೆ 5 ನಿಮಿಷ ಉಪ್ಪುನಿ ಎಂಚಾಂಡ ಬಚಾವ್ ಮಲ್ಪಾಡು ನಿಕ್ ಮರ್ಲ ಇದಾಯ ಬತ್ತ ಎನ್ನ ಸೈಯರೆ ಬುಡು ಈ ಸೈಲ ಮಾರೆ ನಿನ್ನಡ ಸೈಯರ್ಚಿಂದ ಏರ್ ಪಂಡೇರು ಆಂಡ ಲಾಸ್ಟ್ ಕಾಲ್ ಎಂಕದಾಯ ಮಲ್ತೀನಿ ಆಯ ಪೊಲೀಸ್ ದಾಯ ಬತ್ತಿ ಏನನ್ ಪತ್ತೊಂದು ಪೋಯರಣ ಧರ್ಮಗ್ ಯಾಂಜ ಇಲ್ಡು ಕುಲ್ಲೋಡಾವು ಫಸ್ಟ್ ಗ ಕಾಲ್ ಲಿಸ್ಟ್ ಡಿಲ್ಟ್ ಮಲ್ಪು ಬೊಕ್ಕ ಸೈಲ ಎಮ್ಮದಿಡು ನಿದ್ರೆ ಮನ್ಪೆರ್ಲ ಬುಡ್ಪುಜಿ ಕಾಂಡ್ರೆ ಗುಟ್ಟಿ How are you, bro? ದಾದಾ ಅಂಡ್ ಇಂದು ಬಲೆ ಕುಲ್ಲೆ ಪನ್ಪೆ ಪಂಡ್ಲೆ ಮುಲ್ಪ ತೂಲೆ ಉಂತಲ್ಲ ವಾಣ ದಾದಾಂಡ್ ಗಾಡಿಗೆ ದಾದಾಂಡ್ ಹೆಲ್ಪ್ ಮಲ್ಪಡ ದಾದಂದು ಗೊತ್ತಿಜ್ಜಿ ಏತ್ ಟ್ರೈ ಮಲ್ತಂಡೆಲ್ಲ ಸ್ಟಾರ್ಟ್ ಒಂದಿಜ್ಜಿ ಪೆಟ್ರೋಲ್ ಮಿನಿ ಖಾಲಿ ಆದುಪ್ಪು ಕನವಡ ಪೆಟ್ರೋಲ್ ಉಂಡು ದಾದಂದು ಗೊತ್ತಾ ಒಂದಿಜ್ಜಿ ಯಾನಲ್ಪ ಮೆಕ್ಯಾನಿಕ್ ತೋಜಾವೆ ಕಿಕ್ ಆಗುತ್ತೂಲೆ ಸ್ಟಾರ್ಟ್ ಅವು ಮಾತ ಟ್ರೈ ಮಲ್ತೆ ಸ್ಟಾರ್ಟ್ ಒಂದಿಜ್ಜಿ ಯಾನಲ್ಪ ತೋಜಾವೆ ಉಂತಲೆ ಒಂದು ಕೀ ಟ್ರೈ ಮಲ್ಪಲೆ ಐತನೆ ಕೀ ಟ್ರೈ ಮಲ್ಪಲೆ ಸ್ಟಾರ್ಟ್ ಅವು ಅವು ಗಾಡಿ ಇರ್ನಣ್ಣ ಅಂದು ಎಣ್ಣನೆ ಅಂಚಾಂಡ ಮಲ್ಲೆಜ್ಜಿ ತೆತ್ತೋಲೆ ಗೊತ್ತಿಚ್ಚು ಗಾಡಿ ಪಾಪ 8 ಜನ ಫಸ್ಟ್ ಟೈಮ್ ಹೆಂಗ್ ಹಾಕಂದೆ ಬೋಳಿ ವಾವ್ ನೈಸ್ ಗಾಡಿ ಯಾಚಿ ಈ ಮನಸ್ಸು ಮಲ್ತಂದ ಉಂದೆರ್ದು ಮಲ್ಲ ಗಾಡಿ ಐಂದೆಪ್ಪುವ ನಿನ್ನಡ್ದ ಆ ಒಂದಿನ ದಾಲೈಚಿ ಈ ಮನಸ್ಸು ಮಲ್ತಂದ ಓಡಿತ್ತಿನ ಮಾತ ಪಾಪ ದಕ್ಕಲೆ ಮಲ್ಲ ಇಲ್ಲು ಕಟ್ಟದು ಗೊರ್ಪ ಈ ಮನಸ್ಸು ಮಲ್ತ ಚಾಗ್ 10 ರೂಪಾಯಿ ಎಲ್ಲೇ ಕೊರಂಡಾವ ಆವ್ ಇಂಬೇಗ 10 ರೂಪಾಯಿ ಕೊರ್ರೆ ಎಲ್ಲರ ದಿಂಚಿ ಬೇಲೆಗೆ ಪೋಡಾವ ಬರ್ಚಿ
ರಡ್ಡು ದಿನ ಇಂಚಿ ಬೈಜಿಂಡ ಆಯನೆ ಮರಪ್ಪೆ